ಭಾರಿ ಲೈಕ್ ದ ಸಿನಿಮಾ. ಮೀರಾ ಐತೆ ನಮ್ಮ ಜಸ್ಟ್ ಊದ್ ಬರ್ತೀನಿ ಫಸ್ಟ್ ಡೇ ಫಸ್ಟ್ ಶೋ. ಸೊ ನಮ್ಮ ಪ್ರೀಮಿಯರ್ ಎಲ್ಲ ಭಾರಿ ಎಡ್ಡೆ ರಿವ್ಯೂಸ್ ಬೈದನು. ಆ್ಯಂಡ್ ಕಂಗ್ರ್ಯಾಚುಲೇಷನ್ಸ್ ಅಸ್ತ್ರ ಪ್ರೊಡಕ್ಷನ್ಸ್ಗೆ ಲಾಂಚುಲಾಲರಿಗೆ ತುಳು ಇಂಡಸ್ಟ್ರಿಡು ಒಂದು ಪ್ರೀಮಿಯರ್ಡ್ ಆದ್ಮಲ್ಲ ಕಲೆಕ್ಷನ್ ಮಾಡ್ತೀನಿ ಅವನ ನಾರೇ ಬರೋಡವು ರೆಕಾರ್ಡ್ ಬ್ರೇಕ್ ಮಲ್ಪೇರೆ. ಸೊ ಅವತ್ತಂದು ಸಿನಿಮಾದ ಬಗ್ಗೆ ಬಂದ್ಕೊಂಡಾಂಡ ಎಲ್ಲಿಯ ಮೀರನ ಪರ್ಫಾರ್ಮೆನ್ಸ್ ಮಲ್ಲ ಮೀರನ ಪರ್ಫಾರ್ಮೆನ್ಸ್ ಭಾರಿ ಅಬ್ಸಲ್ಯೂಟ್ಲಿ ಅಮೇಝಿಂಗ್ ಆತನು. ಕಾಸ್ಟ್ ಮಾತಿರ್ನಲ್ಲಿ ಎಡ್ಡೆ ಆತನು ಪರ್ಫಾರ್ಮೆನ್ಸ್, ಡಿರೆಕ್ಷನ್ ಮಸ್ತ್ ಎಡ್ಡೆ ಆತನು, ಕತೆಲ್ಲ ಎಡ್ಡೆ ಉಂಡು ಐದೊಕ್ಕ ಓಲ ನಮಗೆ ಬೋರ್ ಅನ್ಪೋಜಿ. ಸೊ ತುಳುಕು ಬೋರ್ಡ್ ಆಯ್ನಂಚಿನ ಒಂಚೂರು ಕಾಮಿಡಿ ಎಲಿಮೆಂಟ್ಲ ಆ್ಯಡ್ ಮಲ್ದೇರು. ಸೊ ರೆಡ್ಲ ಬ್ಲೆಂಡ್ ಮಲ್ಪೆರ ಟ್ರೈ ಮಲ್ದೇರು. ಸೊ ದಟ್ಸ್ ಅ ಗುಡ್ ಪಾಯಿಂಟ್. ಸೊ ಯಾನ್ ಬಂದ್ಬಿಟ್ಟ ಲೇಡೀಸ್ ಪುಂಜೋಲ್ಪುರ ಏರುಲ್ಲೇರ ಅದಮೇಲೆ ತಕ್ಕುಲ್ ಹೆಚ್ಚಿನ ಸಂಖ್ಯೆ ಬತ್ತು ಈ ಸಿನಿಮಾ ತೋಡಾಕ್ಲೆ ಮಸ್ತ್ ಇಷ್ಟ ಆಪನು. ನಮ್ಮ ಮಿಡಲ್ ಕ್ಲಾಸ್ ಫ್ಯಾಮಿಲಿ ಸಿನಿಮಾಗೆ ಎಂಚ ಜನಕ್ಕೆ ಎಂಕ್ಲೆ ಪ್ರೀತಿ ಸಪೋರ್ಟ್ ಕೊಡ್ತಾರ ನಿಕುಲ್ ಅಂಚೆನೆ ಸಪೋರ್ಟ್ ಮಲ್ಪೋಡು ಪಂಡ ಬತ್ತದ ತೂವೋಡು ಸಪೋರ್ಟ್ ಖಾಲಿ ಮಲ್ತಾನೆ ಅವಜಿ ಬತ್ತದ ತೂವೋಡು ಆಶೀರ್ವಾದ ಮಲ್ಪೋಡು ಈ ತಂಡಗೆ. ಅಸ್ತ್ರ ಪ್ರೊಡಕ್ಷನ್ಸ್ ಲಾಂಚುಲಾರ್ ಗೆಂದಣ ಅರ್ನ ಬರ್ಪಿನ ಐನ್ ಸಿನಿಮಾದೊಂಡು ಅವು ಗೆಂದುಂಡು ಅರ್ನ ಐನ್ ಸಿನಿಮಾ ಗೆಂದಣಂದಾಂಡ ತುಳು ಇಂಡಸ್ಟ್ರಿಡ್ ನನ್ನ 10 ಪಿಕ್ಚರ್ ಹಾಪುಡು ಇಂಡಸ್ಟ್ರಿ ಬೆಳಗುಂಡು. ಸೊ ಒಂದು ನಮಕ್ ಮಸ್ತ್ ಎಸೆನ್ಷಿಯಲ್ ಆ್ಯಂಡ್ ಖಾಲಿ ಅವು ಪೊಕ್ಕಡೆ ಬತ್ತ ತೂಪಿನತ್ತು ಸಿನಿಮಾ ಎಡ್ಡುಂಡು ಬತ್ತ ತೂವಲಿ. ಥ್ಯಾಂಕ್ ಯು. ಭಾರಿ ಶೋಕಾಂಡ್ ಯಾನ್ ಸರ್ಪ್ರೈಸ್ ಫಸ್ಟ್ ಆಫ್ ಆಲ್ ಯಾನ್ ಇಡಲ್ಲ ಕೇಂದಿತ್ತೆ ಯಾನೆನ್ಯ ಮೇ ಬಿ ಓಕೆ ಒಪ್ಪುಂದು ಬಟ್ ಓಕೆ ಒಪ್ಪುಂದು ಮಾತ್ರ ಮಸ್ತ್ ಇಷ್ಟ ಅಂಡು. ಫಸ್ಟ್ ಹಾಫ್ ಅಂತೂ ಅಲ್ಟಿಮೇಟ್ ಐಟ್. ಫಸ್ಟ್ ಹಾಫ್ಡ್ ನಮ್ಮ JP ತುಮಿನಾಡು ಆರ್ನ ಒಂಜಿ ರೋಲ್ ಆರು ಪ್ಲೇ ಮಂದಿನ ಕ್ಯಾರೆಕ್ಟರ್ ಮುರಣಿ ನಮ್ಮ ಸ್ಟುಡಿಯೋ ಬಂದಿತ್ತೇರಿ ಇಂಕ ಆ್ಯಕ್ಟಿಂಗ್ ಪೂರ ಎಡ್ಡೆ ಆಪುಜಿ ಮನ್ಪೆರೆ ಎನ್ನ ಆ್ಯಕ್ಟಿಂಗ್ ಇಂಕ ತುಯರೆ ಇಷ್ಟ ಆಪುಜಿಂದು ಆಂಡ ಈತೆ ರಿಕ್ವೆಸ್ಟ್ ಈರ ಆ್ಯಕ್ಟಿಂಗ್ ಮಲ್ತಿಜಿನ ನಮ್ಮ ಇಂಡಸ್ಟ್ರಿ ದಕ್ಲೆಗ್ ನಮ್ಮ ಆಡಿಯನ್ಸ್ಗೆ ಲಾಸ್ ಮಲ್ಲ ಲಾಸ್. ಔಟ್ಸ್ಟ್ಯಾಂಡಿಂಗ್ ಪರ್ಫಾರ್ಮೆನ್ಸ್ ಆರ್ ನಂಚನೆ ಬೇತಕ್ಲಲ್ಲ ಮಾತೇನ ಪರ್ಫಾರ್ಮೆನ್ಸ್ ಎಡ್ಡುಂಡು. ಫಸ್ಟ್ ಹಾಫ್ ಅಲ್ಟಿಮೇಟ್ ಉಂಡು, ಸೆಕೆಂಡ್ ಹಾಫ್ ಏರೆಗೆ ಪೂರ ಕಮರ್ಷಿಯಲ್ ಒಂಚೂರು ಇಷ್ಟ, ಕಾಮಿಡಿ ಇಷ್ಟ ಅಕ್ಲೆ ಪೂರ ಖುಷಿ ಆಪುಂಡು. ಮಾತೆಲ್ಲ ಅವತ್ತು ಮೀರಂತೂಲೆ ಇಟ್ಸ್ ಅ ಹಿಟ್. ಆಡಿಯನ್ಸ್ ಅದು ಎಂಕ್ ಭಾರಿ ಖುಷಿ ಆಂಡ್ ಇಂಚಿನ ಒಂಜಿ ಎಡ್ಡೆ ಮೂವಿಡ್ ಒಂಜಿ ಎಲ್ಲಿ ಒಂಜಿ ಪಾತ್ರ ಮಲ್ತೇವೆ ಅನ್ಕೊಂಡು ಒಂಜಿ ಖುಷಿ ಉಂಡು. ಮಾತೆಲ್ಲ ಇನ್ನೂ ಎಂಬೆ ಒಂಜಿ ಆ್ಯಕ್ಟ್ ಮಲ್ತಿನ ಹಿಡ್ದವರು ಆ ಪಿಕ್ಚರ್ನ ಪುಗರೊಂದುಲ್ಲೇರಿಂದ ನಿಜವಾರ್ಲತ್ತು నేను పొన్నులు ఆయనతో తోడైన మూవీ దాయబండ ఆ పొన్ను ಒಂಜಿ ಏತ್ ಕಷ್ಟ ಬರ್ತದೆ ಐನ ಅವು ಆಳೆ ಒಂಜಿ ಒಂಜಿ ಅಚ್ಚವೆ ಮಲ್ಪೋಡಣ ಏತ್ ಭಂಗ ಬರ್ಪಲ್ ಅನ್ಕೊಂಡೇನು ಅವು ಆ ಪಿಕ್ಚರ್ ತೂಪುನಕ್ಲೆ ಪೊಣ್ಣುಲಿಗೆ ಗೊತ್ತಾವು దాయబంಡ ಆ ಯಾನ್ಲ ಇಂಚಿನನೇ ಪಾತ್ರ ಅದು ದುಂಪು ಅನ್ಕೊಂಡಂಚಿನ ಒಂಜಿ ಪಿಕ್ಚರ್ ತೂನ ಗೊತ್ತಾವು ಬೆಡ್ಡೆ ಮೂವಿ ಮಾತಿರ್ಲ ಬತ್ತು ತೂ ಓಡಾತಿ. ನಮಸ್ಕಾರ ಮಾತಾಡ್ಲಿಕ್ಲ ಸೂರಜನ ನಮ್ಮನ್ನು ತೋಜಾಲಿಗ್ಲಿ ಸೂರಜನ ಕಾರ್ ಬೇನಿತ್ತು ಅಂತ ಅಂಚಿಂಚಿ ಬಲಿಪುರ ಒಂಚೂರು ಕಮ್ಮಿ ಆಗ್ತದೆ. ಬಟ್ ದೆನ್ ಅರ್ನ ಸಪೋರ್ಟ್ ತೊಳು ಸಿನಿಮಾ ಇಂಡಸ್ಟ್ರಿಗೆ ದಾದ ಉಂಡು ತೊಲೆ ಅವು ಉಂತು ಜಿಯಪಲ ನಂಗೆ ಇತ್ತ ಜಸ್ಟ್ ಫಸ್ಟ್ ಶೋ ಮೀರಾದ ಯಾನ್ ತೂದು ಬರ್ತೀನಿ ಆದರೆ ಮುರಣಿ ಪ್ರೀಮಿಯರ್ ಶೋಗೆ ಬರ್ರಾಯಜಿ ಆ್ಯಂಡ್ ಇನಿ ಬೈದ ಐ ಆಮ್ ವೆರಿ ಗ್ಲಾಡ್ ದಟ್ ಐ ಮೇಡ್ ಇಟ್ ಟು ದ ಮೂವಿ. ಒಂಜಿ ಮಿನಿಮಮ್ ಆರ್ಟಿಸ್ಟ್ನಕ್ಲೇನು ಬರ್ತದೆ ಮಿನಿಮಮ್ ಬಜೆಟೇ ಒಂಜಿ ಎಡ್ಡೆ ಸಿನಿಮಾನ ಪುಲ್ ಆಫ್ ಮಲ್ದೇರಿ. ಡೈರೆಕ್ಟರ್ ಅಶ್ವಥ್ ಸಿನಿಮಾಡು ಪ್ರತಿಯೊಂದು ಆರ್ಟಿಸ್ಟಿಗಿಲ್ಲ ಪರ್ಫಾರ್ಮ್ ಅಂತಾರ ಮಸ್ತ್ ಸ್ಪೇಸ್ ಕೊಡ್ತಾರೆ. ಇನ್ನು ಡೈರೆಕ್ಟೋರಿಯಲ್ ಆಸ್ಪೆಕ್ಟ್ ಅವನು ತೋಡುಂದಾಣ ನಮ್ಮ ತುಳು ಸಿನಿಮಾಡು ಒಂಜಿ ಆರ್ಟಿಸ್ಟ್ಗೆ ಪರ್ಫಾರ್ಮ್ ಮಲ್ಪರ ಜಾಗೆ ಕೊರ್ರೆ ಭಾರಿ ಕಮ್ಮಿ ನಂಗೆ ದಾಪಂಡ ಪಂಚ್ದ ಮಿತ್ತು ಪಂಚ್ ಪೋಡು ಡೈಲಾಗ್ ಟು ಡೈಲಾಗ್ ಕೌಂಟರ್ ಪೋಡು ನಂಗೆ ನಮ್ಮ ಮೂಲ ಬೇತೆ ಜಾನ್ರನ್ನ ಎಕ್ಸ್ಪ್ಲೋರ್ ಮಲ್ದಿನಕುಲತ್ತು ನಮ್ಮ ಕಾಮಿಡಿ ಜಾನ್ರನ್ನ ಮಾತ್ರ ಎಕ್ಸ್ಪ್ಲೋರ್ ಮಲ್ದಿನಕುಲು ತುಳು ಅದೇ ಸಿನಿ ಪ್ರಿಯರ್ನಕ್ಲೆ ಕಾಲಿತ್ತು ಕಾಮಿಡಿ ಸಿನಿಮಾ ಮಾತ್ರ ಇಷ್ಟ ಆಪುನು ಪನ್ಪಿನ ಒಂಜಿ ಚೌಕಟ್ಟೆಡ್ ಬದುಕಿನಕುಲು ನಮ್ಮ ಆ್ಯಂಡ್ ಒಂಜಿ ರಡ್ಡು ಮೂಜಿ ಇತ್ತದ ಅದೇ ಸಿನಿಮಾ ಮೇಕರ್ಸ್ನಕುಲು ಎದುರು ಬರೋಂದುಲ್ಲೇರಿ ನಮ್ಮ ಬೇತೆ ಜಾನ್ರನ್ನ ಟ್ಯಾಪ್ ಮಲ್ಪುಗ ಪನ್ಪಿನಂಚಿನ ಒಂದು ಉದ್ದೇಶ ಬೇತೆ ಬೇತೆ ರೀತಿಯ ಸಿನಿಮಾಲು ಬರೋದುಂಡು ಅವು ಖುಷಿ ಮಸ್ತ್ ಖುಷಿ. ನಮ್ಮ ತುಳುನಾಡಿಗೆ ಬೇತೆ ರೀತಿಯ ಸಿನಿಮಾಸ್ಲು ಬರೋದುಂಡು ಬಂದು ಐಟಿ ಒನ್ ಆಫ್ ದ ಸಿನಿಮಾ ಇಸ್ ಮೀರಾ. ಅಶ್ವತ್ಥ ಡೈರೆಕ್ಷನ್ ಮಲ್ದಾರ ಅಂಚನೆ ನಮ್ಮ ಲಂಚುಲಾಲ್ ಒಂಜಿ ಧೈರ್ಯಡ್ ಕೈ ಪಾಡ್ದಾರು ಮಲ್ಲಿ ತುಳು ಸಿನಿಮಾಗೆ ಒಂಜಿ ಬೇತೆ ರೀತಿಯ ಬೇತೆ ದೇಕಿನ ಕೊರುಡು ಪನ್ಪಿನಂಚಿನ ಒಂಜಿ ಕನ್ವೆನ್ಷನಲ್ ಹೀರೋಯಿನ್ ದಾದ ಬೋಡು ಸಿನಿಮಾಗೆ ಆ ಹೀರೋಯಿನ್ ಇಜ್ಜಿ ನಂಗೆ ಒಂಜಿ ಲೀಡ್ ಹೀರೋಯಿನ್ ಅಂತ ಲೀಡ್ ಸಿನಿಮಾಗೆ ಲೀಡ್ ಒಂಜಿ ಫೀಮೇಲ್ ಲೀಡ್ ಆದುಂಡು ಈ ಸಿನಿಮಾಲ ಒಂಜಿ ಫೀಮೇಲ್ ಲೀಡ್ನ ಬಗ್ಗೆನೇ ಉಪ್ಪುನು. ಸೊ ವಂಡರ್ಫುಲಿ ಕ್ಯಾರಿಡ್ ಪ್ರತಿಯೊರಿಯಲ್ಲ ಲಿಮಿಟೆಡ್ ಆರ್ಟಿಸ್ಟ್ ಉಪ್ಪು ನಮ್ಮ ಪುಷ್ಪರಾಜ್ ಬೊಳ್ಳ್ಯಾರು ಉಳ್ಳಾರು ನಂಗೆ ಲಂಚುಲಾಲ್ ಒಂಜಿ ರೋಲ್ ಮಲ್ದಾರೆ, ರೂಪಕ್ಕೆ ಒಂಜಿ ರೋಲ್ ಮಲ್ದಾರೆ, ಅಂಚನೆ ಅರವಿಂದ್ ಮಾಮ ರೋಲ್ ಮಲ್ದಾರೆ, ಆಸ್ ಅರವಿಂದ್ ಬೋಳಾರ್ ಒನ್ಲಿ ಯಾರು ರೋಲ್ ಮಲ್ದಾರೆ, ಸ್ವರಾಜ್ ಅನ್ನೋ ಉಳ್ಳಾರೆ ಆ್ಯಂಡ್ ಕಮೆಂಡೆಬಲ್ ರೋಲ್ ಮಸ್ತ್ ಕಮೆಂಡೆಬಲ್ ರೋಲ್. ಎಂಗೆ ಖುಷಿಯಾಗಿ ಇಡೀ ಥಿಯೇಟರ್ ಗಮ್ಮತ್ತು ಕೊರ್ನಂಚಿನ ರೋಲ್ ಅವು JPನ. ಐ ಲವ್ಡ್ ಯು ಮ್ಯಾನ್, ದಿಸ್ ಇಸ್ ಸೈಕೋ JP ಇನ್ ದ ಮೂವಿ. ಸೊ JP in Tuyare and especially and couldn't sarthi movie Tuyare barwa and yeah, hats off to you JP, it was really done amazingly done. Thank you. ಮೀರಾ ಭಾರಿ ಒಂಜಿ ಬೊರ್ಲುದ ಪಿಕ್ಚರ್ ನಿಜವಾದ ಮನ್ಪೆ ಮಸ್ತ್ ಖುಷಿಯಾನು. ಈ ಫಿಲ್ಮ್ ತುಯಾರ ಬಂದಾಗ ಯಾನಿನ್ನೆ ಒಂಜಿ ಫಿಮೇಲ್ ಓರಿಯೆಂಟೆಡ್ ಈ ಪಿಕ್ಚರ್ ಒಂಜಿ ಪೊಣ್ಣ ನಂಜಿ ಸ್ಟೋರಿ ಪಣ್ಣ ಒಂದೆಟ್ಟು ಪೋವು ಅಂದೆಣ್ಣೆ ಬಟ್ ಫಿಲ್ಮ್ ತುಯ್ಯವಾಗ ಗೊತ್ತಾನ ನೆಟ್ಟು ನಡು ಎತ್ತು ಕಾಮಿಡಿಲ ಉಂಡು ಆತ ಎತ್ತು ಇತ್ತದ ಟ್ರೆಂಡ್ಗೆ ಸೂಟ್ ಆಯ್ನ ಮೂವಿ ದಯಪಂಡಿತ ಸೋಷಿಯಲ್ ಮೀಡಿಯಾದ ಒಂದು
ನಡತೊಂದುಂಟು. ಈ ಸೋಷಿಯಲ್ ಮೀಡಿಯಾನು ಈ ಫಿಲ್ಮುಡು ಎಡ್ಡೆ ಬಳಸಿದೆ ಮಕ್ಕ ಪ್ರತಿಯೊಂದು ಸಾಮಾಜಿಕ ಜನ ಇತ್ತದ ಸೋಷಿಯಲ್ ಮೀಡಿಯಾಡು ಎಡ್ಡೆ ಎತ್ತುಂಡು ಹಾಳು ಎತ್ತುಂಡು ಪನ್ಪಿಟ್ಟು ಈ ಮೂವಿ ತೊಚಪ್ಪದೆ ಅಂಚಾದ ಪ್ರತಿಯೊಂದು ಈ ಪಿಕ್ಚರ್ ತೂಗೋಡು ನಿಜವಾದ ಅನ್ಪೆ ಬಾರುಂಜಿ ಹೋಗದ ಪಿಕ್ಚರ್ ಸೂಪರ್ ಆತನು. ಭಾರಿ ಶೋಕದ ಸಿನಿಮಾ. ಎಂಟೈರ್ ಸಿನಿಮಾಡು ಇರಗೆ ಒಲ್ಪಲ ಪಂಡ ಜಾಸ್ತಿ ಒಂಜಿ ಸಿನಿಮಾಗೆ ದಾದ ಬೋರ್ಡ್ ಅವು ಮಾತ್ರ ಉಂಡು. ಕತೆ ಆದುಪ್ಪಡು ಒರಿಯನ ಆ್ಯಕ್ಟಿಂಗ್ ಆದುಪ್ಪಡು ಕಾಮಿಡಿ ಆದುಪ್ಪಡು ಪ್ರತಿ ಒಂಜಿಲ ಏತ್ ಬೋರ್ಡ ಆತುಂಡು. ಓಲ್ಲ ಕಿರಿಕಿರಿ ಆಪುಜಿ ಮ್ಯೂಸಿಕ್ ಆದುಪ್ಪಡ ಪ್ರತಿ ಒಂಜಿಲ ಭಾರಿ ಅದ್ಭುತವಾದುಂಡು. ಸಿನಿಮಾಡ ಒಂಜಿ ಡೈಲಾಗ್ ಉಂಡು ಮುಲ್ಪ ಪ್ರತಿಭೆ ಎತ್ತನಕ್ಲಿಗೆ ಅವಕಾಶ ಕಮ್ಮಿ, ಕಾಸಿತ್ತನಕ್ಲಿಗೆ ಅವಕಾಶ ಜಾಸ್ತಿ ಬಂದು ಈ ಸಿನಿಮಾದ ಮುಖಾಂತರ ಎಡೆಡ್ಡೆ ಪ್ರತಿಭೆಲೆಗೆ ಅವಕಾಶ ತಿಕ್ಕಡು ಪಂದ್ಯ ಅನ್ಪನೊಂದಿಲ್ಲ. ಲಂಚುಲಾಲ್ ಫಸ್ಟ್ ಪ್ರೊಡಕ್ಷನ್ ಡೇ ವಿನ್ ಆತೇರು. ನನ್ನ ಉಪ್ಪುನು ನಮ್ಮ ಅಂಚಿನಕಲ್ನ ಸಿನಿಮಾ ಪ್ರೇಕ್ಷಕರನ್ನ ಕರ್ತವೆ ಸಿನಿಮಾನ ತೂದು ಸಿನಿಮಾನ ಗೆಂದಣಂದಾಂಡ ಒಂಜಿ ಎಡ್ಡೆ ಸಿನಿಮಾನ ಗೆಂದ ಏನಂಚಿನ ಒಂಜಿ ಕ್ರೆಡಿಟ್ ಜನಕ್ಲೆಗೆ ಹೋಗು. ಥ್ಯಾಂಕ್ ಯು. ಸುರ್ಕಾದು ಬೊಂಬಾಟ್ ಸಿನಿಮಾ ಸೋನು ಮಾತ್ರ ನಮಸ್ಕಾರ. ಇತ್ತು ಒಂಜಿ ಫಸ್ಟ್ ಡೇ ಫಸ್ಟ್ ಶೋ ಮೀರಾ ತೂದು ಬತ್ತ ದಾದನ್ ಪೇರು ನಮ್ಮ ಅನರ್ಕಲಿದಾನೆ ಲಾಸ್ಟ್ ಮೂಮೆಂಟ್ ರಿಲೀಸ್ ಬಂದ ಪ್ರೊಡ್ಯೂಸರ್ ಲಂಚುಲಾಲ್ ದಾದನ ಡಿಫ್ರೆಂಟ್ ಕಂದಿರಿ ಪಂಡ ನನ್ನ ಪ್ರೀಮಿಯರ್ ಡೇ 1 ಸೇರ್ ಕಲೆಕ್ಷನ್ ಮಲ್ದೇರಿ ಸಿನಿಮಾದ ಪ್ಯಾಟರ್ನ್ ಒಂದು ಚೇಂಜ್ ಮಲ್ದೇರಿ. ಸೊ ಒಂಚಿನ ಪ್ಯಾಟರ್ನ್ಸ್ ಬರೋಡು ನಾನು ತುಳು ಸಿನಿಮಾಡು ಪಂಡಂದಾಂಡ ಇರೇ ಕನ್ನಡ ಇಂಡಸ್ಟ್ರಿ ಬರುತ್ತೆ ತುಳು ಪಂಡ ದಾದನ ಇನ್ನು ತೂಗೊಂದುಲ್ಲೇರಿ ನಮ್ಮ ಅವೇ ರೇಂಜ್ಲು ಪೋಡ್ ನನ್ನ ಸೆಟ್ 2025 ಒಂಜಿ ಗುಡ್ ಮೂವಿ ಮಾತೆಲ್ಲ ಬತ್ತು ಲೆಂದ್ಕೆಂದಿಲ್ಲ. ಥ್ಯಾಂಕ್ ಯು ಸೊ ಮಚ್. ಸೂಪರ್ ದಿ ಬೆಸ್ಟ್ ಮೂವಿ ಇಂದ ಪನೋಡಿ ತುಳುಟು ಯಾನ್ ತೂಯಿನ ಮಟ್ಟಡು ಬೊಕೊಂಜಿ ದಾದ ಪನ್ನಗ ಒಂಜಿ ಭಯಂಕರ ಪ್ರಯತ್ನ ಪಂಡ ಬಾಕಿ ದಕ್ಕಲ ಪನೊಂದಿತ್ತೇರು ಮಾತೆಲ್ಲ ಬತ್ತಿಗುಡು ಹೆಂಗೆ ಒಂಜಿ ಪ್ರಯತ್ನದಾದಂದು ಈ ಫಿಲ್ಮ್ ತೋಡು ಒಂದು ಆ್ಯಕ್ಚುಲಿ ಯಾನ್ ಆಟ್ಲಿ ಪಾತ್ರೊಂದಿಲ್ಲ ಈ ಫಿಲ್ಮ್ ತೋಡು ಒಂದು ಪ್ರಯತ್ನ ಬೊಕ್ಕ ಅರವಿಂದಣ್ಣ ನಕ್ಲೆ ಫ್ಯಾನ್ಸ್ ನಕ್ಲೆ ಒಂಜಿ ಡೈಲಾಗ್ ಪಂಡ್ರೆ ಉಂಡು ದಾದ ಪಂಡ ಆರ್ ದಿ ಬೆಸ್ಟ್ ಒಂಜಿ ಮಾಸ್ ಡೈಲಾಗ್ ಕೊಡ್ತೇನೆ ಮಾಸ್ ಡೈಲಾಗ್ ಆ ಒಂಜಿ ಡೈಲಾಗುಡು ನಿಕ್ಕಲು ವಿಸಿಲ್ ಅಂತ ಗ್ಯಾರಂಟಿ ಹಾಕೋರು ಹೆಂಗೆ ವಿಸಿಲ್ ಹಾಕ್ಯಾರ ಬರಪ್ಪು ಜನ ಜೋರು ಬೊಬ್ಬಾಡ್ದು ಕ್ಲಾಪ್ ಬಿಡ್ದೆ. ಸೊ ಸೂಪರ್ ಉಂಟು ಮೂವಿನ ಗೆಂದ ಅದಕ್ಕೆ ಆತಿ ಸೂಪರ್ ಮೂವಿ ಮಾತ್ರ ಒಂಜಿ ಪೊನ್ನನ ಲೈಫ್ ದ ಸ್ಟೋರಿ ಮಿತ್ ಮಹಿಳಾ ಪ್ರಧಾನ ಇದನ್ನ ಸಿನಿಮಾ ಒಂಜಿ ಬ್ಯೂಟಿಫುಲ್ ಮೆಸೇಜ್ ಆ್ಯಂಡ್ ಸಿನಿಮಾದ ಬಗ್ಗೆ ಏನೋರಿ ಸಿನಿಮಾದ ಟೆಕ್ನಿಷಿಯನ್ ಅದು ಸಿನಿಮಾದ ಬಗ್ಗೆ ಬಂತಿನ ಈಗ ಭಾರಿ ಲೈಕ್ ಅದನ್ನು ಬೊಕ್ಕ JP ಅನ್ನ ಚುಮ್ಮ ಪರ್ಫಾರ್ಮೆನ್ಸ್ ಭಾರಿ ಶೋಕದ ಫಿಲ್ಮು ಎಡ್ಡೆವಾಡು ನನಲಾತು ಜನ ಬರಡು ತುಳು ಫಿಲ್ಮ್ ಇಂಡಸ್ಟ್ರಿಗೆ ನನಲಾತು ಎಡ್ಡೆಡ್ಡೆ ಸಿನಿಮಾ ಬರಡು ಇಂಚಿಂತಿನ ಬೊಕ್ಕ ಅಸ್ತ್ರ ಪ್ರೊಡಕ್ಷನ್ ಇರ್ದು ನನಲಾತು ಎಡ್ಡೆಡ್ಡೆ ಸಿನಿಮಾ ಬರಡು ಕಾತೊಂದಿಲ್ಲ ತುಳು ಇಂಡಸ್ಟ್ರಿಗೆ ಎಡ್ಡೆವಾಡು ಆತು ಭಾರಿ ಶೋಕ್ ಆತನ ಫಿಲ್ಮ್ ಫಸ್ಟ್ ಗ್ಯಾನ್ ಬಂದಾಗ ಒಂಜಿ ಸೀರಿಯಸ್ ಪಿಕ್ಚರ್ ಇಂದಿನ್ಯ ಬಟ್ ಬಕ್ಕ ತೂನಾಗ ಒಂಜಿ ಫಸ್ಟ್ ಕಾಮಿಡಿ ಲೆತ್ತನ ಭಾರಿ ಶೋಕ ನಂಚೆ ಮಸ್ಟ್ ಖುಷಿ ಆದ ಬಕ್ಕ ಫೀಮೇಲ್ ಓರಿಯೆಂಟೆಡ್ ಫಿಲ್ಮ್ ಅವು ಇತ್ತರ ಜನಕಲ್ ಜನರೇಷನ್ ಪಂತಿನಂಜಿ ಫಿಲ್ಮ್ ಪಂಡ ಇಟ್ಟು ಇನ್ಸ್ಟಾಗ್ರಾಮ್ ಯೂಸ್ ಮಾಡ್ಕೊಳಕ್ಲೆ ಮತ್ತು ಪಂತಿನಂಜಿ ಫಿಲ್ಮ್ ಭಾರಿ ಶೋಕ್ ಆತನ ಇನ್ನು ಫಿಲ್ಮ್ ಒಂದು 100 ಇಯರ್ಸ್ ಪೂಪಿನ ಗ್ಯಾರಂಟಿ. ಥ್ಯಾಂಕ್ಸ್ 100 ದಿನ ಥ್ಯಾಂಕ್ಸ್. ವಂಡರ್ಫುಲ್ ಮೂವಿ, ನೈಸ್ ಮೂವಿ, ಚೆನ್ನಾಗಿದೆ, ತುಂಬ ಚೆನ್ನಾಗಿದೆ. ತುಳು ಇಂಡಸ್ಟ್ರಿನಲ್ಲಿ ಒಂದು ಹೊಸ ಕಾನ್ಸೆಪ್ಟ್, ಹೊಸ ರೀತಿನಲ್ಲಿ ತಗೊಂಡಿದ್ದಾರೆ, ಚೆನ್ನಾಗಿದೆ, ಸೂಪರ್ ಆಗಿದೆ, ಇಟ್ಸ್ ವೆರಿ ನೈಸ್. ಸೂಪರ್ ಮೂವಿ. ಇನ್ನು ಚಿತ್ರರಂಗದ ಇತಿಹಾಸ ಐತೋ ಪಿಕ್ಚರ್ ಬೈದಿನ ಐಡ್ಲ ಒಂಜಿ ಸ್ಟೆಪ್ ಆರು ಪಂಡಿಲಕ ಲಂಚುಲಾಲ್ ಒಂಜಿ ತುಳು ಚಿತ್ರರಂಗನ ಒಂಜಿ ಬೇತ ಲೆವೆಲ್ ಕೊನಪ್ಪ ಅಂದು ಅವು ಇತ್ತಾತೆ ಆರು ಸ್ಟಾರ್ಟಪ್ ಮಂತೊಂದುಲ್ಲೇರು. ಸೂಪರ್ ಮೂವಿ, ಒಂಜಿ ಸ್ಟೋರಿ ವಿತ್ ಸಂದೇಶ, ಒಂಜಿ ಮಹಿಳೆಯರಿಗೆ ಒಂಜಿ ದಾದ ಸಂದೇಶ ಬೋಡು ಇತ್ತದ ಜೋಕ್ಲೆಗೆ ಈ ಮೊಬೈಲ್ ಯೂಸ್ ಮಾಡೋ ಸಂದೇಶ ದಾದ ಬೋಡು ಪ್ರತಿಯೊಬ್ಬರೇನ ಮನ ಮುಟ್ಟಿದ್ರು. ಪ್ರತಿಯೊಂದು ವಿಷಯ ಪ್ರತಿಯೊಂದು ಸಬ್ಜೆಕ್ಟ್ಲ ಆರು ಪ್ರತಿಯೊಂದು ತುಳುವರನ್ನು ರೀಚ್ ಆಗ್ತಾರೆ. ಅಂಚೆನ ಮೂವಿ ನನಾತು ಬರಡು ಅಷ್ಟ ಪ್ರೊಡಕ್ಷನ್ದ ಪ್ರತಿಯೊಂದು ಪ್ರಾಜೆಕ್ಟ್ಲ ಇಟ್ಟಾವಡು ಪಂದ ಎಂಕ್ಲು ಶುಭಾಶಯ ಕೊರೋಲ್ಲ. ಧನ್ಯವಾದ. ಎಡ್ಡೆ ಆತನ ಮೂವಿ ದೇಪನ್ನಗ ಒಂಜಿ ಪೊನ್ನು ಐಟ್ಲ ಮುಖ್ಯವಾದ ಒಂಜಿ ಕಲಾವಿದೆ ಅಲ್ಲಿ ಒಂಜಿ ಎಂಚ ಒಂಜಿ ಸ್ಟ್ರಗಲ್ ಬರ್ತದೆ ಆ ಒಂಜಿ ಕಲೆನ ಪ್ರದರ್ಶನ ಮಲ್ಪರೆ ಏತು ಪ್ರಯತ್ನ ಬರ್ಪಲ್ಲ ಒಂಜಿ ವಿಭಿನ್ನವಾದ ಒಂಜಿ ಇತ್ತೊಡ್ತು ಬರಂದಿನ ಅಂಚಿನ ಬೇತನೆ ರೂಪಡ್ ಮಲ್ದೇರು ಮಸ್ತ್ ತಂಡೋಗ್ಯಾರ ಧನ್ಯವಾದ ನೆನಪೆ. ಥ್ಯಾಂಕ್ ಯು. ಯಾ ಮೀರಾ ಬಾರಿ ಶೋಕುಲ್ಲಾಲ್ ಸ್ಪೆಷಲಿ ಟೀಮ್ಗೆ ಏನು ಹೆಡ್ಸ್ ಆಫ್ ನೋಡಿದೆ ಅಪ್ಪನಾಗ ರೀಸೆಂಟ್ ಒಂಜಿ ದಸ್ಕತ್ ಬತ್ತಂಡು ಅವುಲ ಒಂಜಿ ಪಜ್ಜೆ ನಮ್ಮ ದಾದಣ್ಣ ಮಲ್ಪೋಲಿ ಪನ್ಪನ ಒಂಜೊಂದಿತ್ತಾನೆ ಒಂದು ಅವಿಡ್ದು ಸೆಕೆಂಡ್ ಸ್ಟೆಪ್ ಅನ್ನೋ ಲೆವೆಲ್ ದೇಪನಾಗ ನಮ್ಮ ಬೇತೆ ಭಾಷೆ ತೂಪ ಒಂಜಿ ಪೊಣ್ಣನ್ ಮಿತ್ ಖಾಲಿ ಫೀಮೇಲ್ ಓರಿಯೆಂಟೆಡ್ ಒಂಜಿ ಪಿಕ್ಚರ್ ಮಲ್ಪನು ತುಳುಟು ಮಲ್ಪೋಡು ಪಂಡ ಈಗ ಆತೆ ಗಟ್ಸ್ ಬೋರ್ಡು ಎಡ್ಡೆ ಪ್ರೊಡ್ಯೂಸರ್ ಲಂಚುಲಾಲ್ ಅರೆಗೆ ನೆಟ್ಟು ಪಾಡ್ದಿನ ಕಾಸು ಮಾತ ತಿಕ್ಕದು ಎಡೆ ಗೌರವಾತ್ಮಕ ತಿಕ್ಕಡನ್ ಬೇಕು ಆ್ಯಂಡ್ ಸ್ಪೆಷಲಿ ಟೀಮ್ ಬೊಕ್ಕಂಜಿದ ಪನ್ನಗ ಪೊಸಬೇರು ಏಪ ನಮ್ಮ ಸ್ಟಾರ್ನಗುಲ್ನ ಕಾಮಿಡಿ ಸೀನ್ಸ್ ತೆಲ್ತೊಂದಿತ್ತ ಆ್ಯಸ್ ಎ ಫಸ್ಟ್ ಟೈಮ್ ಯಾನು ನೆಟ್ಟು ಪೊಸಬೇರು ಒಂಜಿ ಮಲ್ತಿನ ಕಾಮಿಡಿಗೆ ಅಂತ ಹೇಳಿದೆ. ಎನಿವೇಸ್ ಎಡ್ಡೆ ಮೂವಿ ఒక ಊರ್ದ ನಮ್ಮ ಪೊಣ್ಣುಲು ಈ ಪಿಕ್ಚರ್ನ ಖಂಡಿತ ತೂಡು ಓಡು ಬಂದು ಏನು ಪಂಡಿತ ಕತೆ ಗೊತ್ತಾಪುಂಡು. ಸೊ ಮೂವಿ ತೂಲೆ ಥ್ಯಾಂಕ್ ಯು ಸೊ ಮಚ್. ತುಳುಟು ಬತ್ತಿನಂಚಿನ ಒಂಜಿ ಬೆಸ್ಟ್ ಮೂವಿ ಇಂದು ಫ್ಯಾಮಿಲಿ ಬತ್ತು ಆಡಿಯನ್ಸ್ ಬತ್ತು ತೂಪುನಂಚಿನ ಮೂವಿ ಪ್ರತಿಯೊರಿ ಮೀರಾ ಅಂತುಯರ ಬಲೆ ಈ ಮೂವಿನ ಗೆಂದಲೆ ಸೂಪರ್ ಮೂವಿ.
ఫీమేల్ ఓరియంటెడ్ మూవీ సినిమా ರಂಗಡ್ ಅವಡು ಪುಂಡುಲು ವೈಕ್ ಎದುರುಬಾರುಡು ಪನ್ಪುನಂಚಿನ ನೆಟ್ ಎಂದುಂಡು ಪಂಡ ಸೋಷಿಯಲ್ ಎಡ್ ಪುಂಡುಲ ವಿಷಯ ಜಾಗ್ರತೆ ಏತ್ ಜಾಗ್ರತೆ ಮನ್ಪುಡು ಆ್ಯಂಡ್ ಈ ಮೂವಿ ತೂಪೊಂದುಲ್ಲೆರು ಅಂಚ ಅದು ಬೆಸ್ಟ್ ಡೈರೆಕ್ಷನ್ ಸೂಪರ್ ಆತನ ಮೂವಿ ಶೋಕ್ ಆತನು ಮಾತಾ ಬರ್ತದೆ ಮೀರಾ ತೂಲೆ ಸಪೋರ್ಟ್ ಮಲ್ಪಲೆ ಎಡ್ಡೆ ಆತನು ಅದೇ ಒಂಜಿ ಫಿಲ್ಮ್ ದಾದ ಒಂಜಿ ಮಲಯಾಳಂ ಸ್ಟೈಲ್ ಮಲಯಾಳಂ ಫಿಲ್ಮ್ ತೂಯಿಲನೆ ಕನೆ ಶೋಕ್ ಆತನು ಬಾರಿ ಶೋಕ್ ಆತನು ಮಾತೆರ್ಲ ತೂಲೆ ಸಪೋರ್ಟ್ ಮಲ್ಪೆ ಆ್ಯಸ್ ಆಡಿಯನ್ಸ್ ಆದ ಬಂದ್ಬಿಟ್ಟು ಎಡ್ಡೆ ಮೂವಿ ಒಂಜೇ ಪಾತ್ರ ಬಂದ್ಬಿಟ್ಟು ಮಾತೆಲ್ಲ ಬತ್ತ ಈ ಮೂವಿ ತೂಲೆ ಬ್ಯೂಟಿಫುಲ್ ದೇಹತ್ತು ಕೂಡ ಬಂಡ ಆ್ಯಕ್ಚುಲಿ ಈ ಸಮಯ ತೂಯಿನ ತುಳು ಮೂವಿ ಹಿಡಿದು ಒಂದು ಡಿಫ್ರೆಂಟ್ ಒಂಜಿ ಮಲಯಾಳಂ ಮೂವಿ ತೂಪುನಂಚಿನ ಒಂಜಿ ಕಂಟೆಂಟ್ ಓರಿಯೆಂಟೆಡ್ ಮೂವಿ ಒಂಜಿ ಫೀಮೇಲ್ ಓರಿಯೆಂಟೆಡ್ ಅದು ಇತ್ತುಂಡಲ್ಲ ಎಂದಿಟ್ಟು ಕಾಮಿಡಿ ಉಂಡು ಎಂಟರ್ಟೈನ್ಮೆಂಟ್ ಉಂಡು ಎಡ್ಡೆ ಬ್ಯಾಕ್ಗ್ರೌಂಡ್ ಸ್ಕೋರ್ ಉಂಡು ಮೂವಿದ ಕ್ವಾಲಿಟಿಲಿ ಎಡ್ಡೆ ಕಲರಿಂಗ್ ಅವಡು ಹಂಗೆ ಟೋಟಲ್ ಮೂವಿ ತನಕ ಓಲ್ಲ ಬೋರ್ ಆತಜ್ಜಿ ಯಾರು ಎಕ್ಸ್ಪೆಕ್ಟ್ ಮಲ್ತಿನ ಹಿಡಿದು ಈ ಮೂವಿ ಬೆಟರ್ ಉಂಡು ಮೂವಿ ತೂದು ನಿಖಿಲ್ ಒಪಿನಿಯನ್ ಮಾಡಲಿ ಈ ಮೂವಿ ಎನ್ನ ಬರ ಇನ್ನು ಸೂಪರ್ ಟಾಪ್ ಉಂಡು 100%. ಥ್ಯಾಂಕ್ ಯು. ಭಾರಿ ಶೋಕ್ ಆತನು ಒಂಜಿ ಫೆಮಿನಿನ್ ಬೇಸ್ಡ್ ಫಿಲ್ಮ್ ಮಲ್ತಿದ್ರು ಒಂಜಿ ಪೊಣ್ಣನ ಎಂಚಿನ ಡ್ರೀಮ್ಸ್ ಉಂಡು ಅವೇನು ಮತ್ತು ಒಂಜಿ ಸ್ಕ್ರೀನ್ ತೋಚ್ಪವನಂಚಿನ ಪ್ರಯತ್ನ ಭಾರಿ ಎಡ್ಡೆ ಮಲ್ತಿರು ಒಂಜಿ ಆರ್ಟಿಸ್ಟ್ ಆದ ನಮ್ಮ ಎಡ್ಡೆ ಉಂಡು ಪನ್ಪನ ಹಿಡ್ದು ಜನಕ್ಕಲು ಬತ್ತು ತೂಡು ದಾಪನ್ನಾಗ ನಮ್ಮ ಎಡ್ಡೆ ಉಂಡು ಪನಿಯರ್ನೇ ಇಜ್ಜಿ ಒಂಜಿನ ರೀಸನ್ ದಾದ ಪಂಡ ನನಗೆ ಪ್ರೊಡ್ಯೂಸರ್ಗೆ ಕಾಸ್ದ ಅವಶ್ಯಕತೆ ಇಜ್ಜಿ ಆಲ್ರೆಡಿ ಬತ್ತದ ಆತನು ಅಂಚಡ್ದವರ ನಿಖುಲ್ ನನ್ನ ಫಿಲ್ಮ್ ಎಂಚೊಂಡೊಂದು ತೂಯರಿಗೋಸ್ಕರ ಖಂಡಿತವಾದ ಥಿಯೇಟ್ರಿಗೆ ಬಲ್ಲಿ ಒಂಜಿ ಎಡ್ಡೆ ಫಿಲ್ಮಿಗೆ ಎಡ್ಡೆ ರೀತಿಯಲ್ಲಿ ಸಪೋರ್ಟ್ ಮಾಡ್ಬೇಕು. ಥ್ಯಾಂಕ್ ಯು ಸರ್. ಸೂಪರ್ ಆತನ ಫಿಲ್ಮದ ಬಗ್ಗೆ ಅಂತೂ ದಾಲ ಪಾತ್ರೆಜಿ ಟೋಟಲ್ ಅದು ಬಂದ್ಬಿಟ್ಟು ನೋ ಕಮೆಂಟ್ಸ್ ಸಕ್ಸಸ್ ಆಪುಂಡು 100%. ದೇವಣ್ಣಂದ ಆ ಫಿಲ್ಮ್ ಸ್ಟಾರ್ಟ್ ಆದ ಆ ಬಾಲ್ಯದ ಒಂದು ಆ್ಯಕ್ಟಿಂಗ್ ಜನಕ್ಲೇನು ಬುಲಿಪೋಂಡು ಬೊಕ್ಕ ಈ ಫಿಲ್ಮ್ ಉಂಡತ್ತೆ ಮಾತಾ ಕಲಾವಿದೆರ್ಲ ತೂವೋಡು ದ್ಯಾಗೋಸ್ಕರ ಪಂಡ ಒರಿ ಕಲಾವಿದೆ ಆಯರ ಏತು ಬಂಗೊಂಡು ಆ ಏತು ಸಫಲಾಪ್ಯ ಪೂರ ನೆಟ್ಟು ಗೊತ್ತಾಪುಂಡು ಅಂಡ ಆಗ ಪಿರೌಡು ಜನಕ್ಲೆ ಇಂಚಿನ ಮಾತಾ ಪನ್ಪೇರಿ ಐತೆ ಒರಿ ಕಲಾವಿದೆ ಆವಡುಂದಂಡ ರಾತ್ರಿ ಇತ್ತ ನಾಟಕ ಕಲಾವಿದಿಂದ ರಾತ್ರಿ ಇಲ್ಲಡೆ ಪೋನಾಗ ಲೇಟ್ ಆಪುಂಡು ಅವೇ ಆಯ ಒಂಜಿ ಮಲ್ಲ ಫಿಲ್ಮ್ಗೂ ಬರೋಡುಂದಂಡ ಏತು ಬಂಗ ಬರ್ಪೆ ಅಂಡ ಅವೇನು ತೂಪಿನ ಪಿರೌಡು ಜನಕಲ್ದಾದ ಅನ್ಪೇರು ಬಣ್ಣದಂಡ ಆಯ್ದಾದ ಮಾರೆ ಕಾಸ್ಮಲ್ ಬರಪೋಪೆ ಕಾಸ್ಮಲ್ ಬರಪೆ ನಿಜವಾದ ಕಲಾವಿದೆ ಕಾಸ್ಮಲ್ ಬರಪೋಪಿನತ್ತು ಅಂಡ ಈ ಟೋಟಲ್ ಮೀರಾ ಟೀಮ್ಗೂ ದಯಪಂಡ ಒಂದೊಂಜಿ ಫಿಲ್ಮ್ ತೂವೋಡು ಪನ್ಪುನಂಚಿನ ಉದ್ದೇಶೋಡೆ ಇನಿ ಫಸ್ಟ್ ಶೋಕ್ಕೆ ಬೈದಿನಮ್ಮ ಅಂಡ ಬತ್ತಿನೆಕ್ ಒಂಜಿ ಬತ್ತದ ನಮ್ಮ ಕುಲ್ಲಿನೆಕ್ 100% ನಮ್ಮ ಕುರ್ತಿನಂಚಿನ ಪೈಸಾ 100% ವಸೂಲಾಪುಂಡು ಯಾನ್ ಮಾತಿರಗ್ಲ ಪನ್ಪುನು ಎಡ್ಡೆ ಫಿಲ್ಮ್ ನಮ್ಮ ಯಾಪಲ ಗೆಂದವಡು ಪಂದು ನಿಕಲ್ಡ ಮಾತಿರಡಲ ಪಣೊಂದು ಈ ಫಿಲ್ಮ್ಗೂ ನಿಕುಲ್ಲ ಒಂಜಿ ಆಯ್ನಾತ ಸಪೋರ್ಟ್ ಮಲ್ಪಲೆ ನಮ್ಮ ಸಪೋರ್ಟ್ ಅಂತ 100% ಉಂಟು. ಟೋಟಲ್ ಮೀರಾ ಟೀಮ್ಗೂ ದೇವರೆಡ್ಡೆ ಮಲ್ಪಡು ನನಲ ತುಂದು ನಮ್ಮ ಏತಿ ಎನ್ನದನ 5 ಜಾಸ್ತಿ ದಿನ ಪ್ರದರ್ಶನ ಮಾಡಿ ಬಂದು ದೇವರೆಡ್ಡೆ ನಟುವ. ಥ್ಯಾಂಕ್ ಯು ಸರ್, ಥ್ಯಾಂಕ್ ಯು ಸೋ ಮಚ್. ಸುರಜ್ ಬಾಯ್ ಬೊಂಬಾಟ್ ಸಿನಿಮಾ ಮಸ್ತ್ ಪೊರ್ಲುಡು ನಡಪ ಒಂದು ಕೊರ್ನುಲ್ಲ ತುಳು ಮೂವಿ ಅವೇ ಬನ್ನ ಆಯ್ತಾ ಒಂಜಿ ರಿವ್ಯೂ ಬಾರಿ ಪೊರ್ಲಾದು ಬರೋದು ನಿಕ್ಲಂತರು ಅವೇ ಪನ್ಲಕೆನ್ನು ನಮ್ಮ ಲಂಚುಲಾಲ್ ಸರ್ ಮಸ್ತ್ ಚಂದ ಪಂದುಲ್ಲೇರು ತುಳು ಮೂವಿಗೆ ಹೊರ ಕಾಸು ಪಾಡು ನಕ್ಲು ಪಿರ ಪಾಡು ಸೇರು ಬಂದು ಬ್ಯಾಕ್ ಟು ಬ್ಯಾಕ್ ಮೂವೀಸ್ ಕಾಸು ಬೈದನು ಗೋಲ್ಡನ್ ಆರ್ಟ್ ಮ್ಯಾನ್ ಆರು. ಸೊ ಓಲ್ ಸಮಾಜ ಸೇವೆ ಉಂಡು ಎಡ್ಡೆ ಕೆಲಸ ಉಂಡು ಅವರು ಆ ಲಂಚುಲಾಲ್ ಅಕ್ಸ್ತ್ರ ಪ್ರೊಡಕ್ಷನ್ ಉಂಡು ಬರೀ ಎಡ್ಡೆ ಒಂಜಿ ಪ್ರಾಡಕ್ಟ್ ಕಾಸು ಪಾಡ್ದೇರು. ಅಶ್ವತ್ ಎಡ್ಡೆ ಡೈರೆಕ್ಷನ್ ಮಲ್ದೇರು ಐತೋಡೆ ಆ್ಯಕ್ಟಿಂಗ್ನ ಮಲ್ದೇರು ಭಾರಿ ಖುಷಿ ಬಕ್ಕ ಹಿಂಗೆ ಲಂಚುಲಾಲ್ ಸರ್ನ ಮಗಲ್ ಬಂದು ಗೊತ್ತಿದ್ದಿ ಆರ್ಲ ಅಸಮ್ ಸೂಪರ್ ಆ್ಯಕ್ಟಿಂಗ್ ಅಂಚನೆ ಲೀಡ್ ಕ್ಯಾರೆಕ್ಟರ್ ಮಲ್ಲಾಯ ಬಕ್ಕ ಮೀರನ ರೋಲ್ ಅಲ್ಲ ಮಸ್ತ್ ನ್ಯಾಚುರಲ್ ಆದ ಮಲ್ದೇರು ನೆಟ್ಟು ಗೊತ್ತಾಗ್ಬಿಡು ಪೊರ್ಲತ್ ಟ್ಯಾಲೆಂಟ್ ಮುಖ್ಯ ಬಂದು ಅಂಚೆ ನಾ ಟ್ಯಾಲೆಂಟ್ಗೆ ವ್ಯಾಲ್ಯೂ ಕೊರಡು ಬಂದು ಅರವಿಂದ ನನ್ನ ರೋಲ್ ಅದು ಪಡು ಸ್ವರಾಜ್ ಸರ್ನ ರೋಲ್ ಅದು ಸ್ಪೆಷಲಿ JP ಸರ್ ಯೂನಿಕ್ ರೋಲ್ ಅರ್ನ. ಸೊ ಎನ್ನ ಫ್ರೆಂಡ್ ಯತೀಶ್ಲ ಹೆಂಗೆ ಗೊತ್ತಿತ್ತು ಜಾರಾತ ಎಡ್ಡೆ ಮಲ್ಬೇರು ಬಂದು ಬಾರಿ ಶೋಕ್ ಮಲ್ದೇರು. ಸೊ ಮೀರಾ ಮಾತೆಲ್ಲ ಫ್ಯಾಮಿಲಿ ಸಮೇತ ಬೊಂಬಾಟ ನೆಂಚಿನ ಮೂವಿ ಸೂಪರ್ ಮೂವಿ ಪಂಡ ಒಂಜಿ ತುಳು ಇಂಡಸ್ಟ್ರಿಡ್ ಒಂಜಿ ತೂಪಿನಂಚಿನ ಮೂವಿ ಎಡ್ಡೆ ಮೂವಿ ಮಸ್ತ್ ಸಪೋರ್ಟ್ ಕೋರ್ಡು ಇಂದೆಗೆ ಪಂಡ ಒಂಜಿ ಪೊಣ್ಣುಲೆಗ್ ಒಂಜಿ ಬಿಲೆ ಉಂಡು ಅಂದರೆ ದಾದ ಪಂಡ ಒಂಜಿ ಕಲಾವಿದರು ಮಸ್ತ್ ಜನ ಉಳ್ಳೇರು ಪಂಡ ಅಕ್ಲ ಟ್ಯಾಲೆಂಟ್ ಏತ್ತಲು ಉಂಡು ಅವಕಾಶ ದಿಕ್ಕೊಂದು ಇಚ್ಚಿ ಅಂಡ ಇಂದೆಟ್ಟು ಫುಲ್ಲು ಹೊಸ ಕಲಾವಿದರು ನಕ್ಲೆಗೆ ಎಡ್ಡೆ ಅವಕಾಶ ಕೊಡ್ತಾರೆ. ಲಂಚುಲಲ್ಲಿ ಒಂಜಿ ಮಾತೆಲ್ಲ ಸಪೋರ್ಟ್ ಕೊಡ್ದು ಮಾತ ಕಲಾವಿದರಿಗೆ ಒಂದು ಸಪೋರ್ಟ್ ಕೊಡ್ದು ಮಲ್ತದೇರು. ಸೂಪರ್ ಮೂವಿ 100% ಪಕ್ಕ ಮೂವಿ ಎಂದು ಮೀರಾ ಪಿಕ್ಚರ್ ಜಸ್ಟ್ ಸೂದ್ ಬತ್ತಿನಾತ್ರೆ ನಾನು ಆಲ್ರೆಡಿ ಪಂಡೆ ಬಟ್ ಇದೆ ವಾಪಸ್ ಪನ್ನೊಂದುಲ್ಲೆ ಮೋರ್ ದೆನ್ ಸಿನಿಮಾ ಒಂಜಿ ಸಿನಿಮಾ ಅಂತ ಪನ್ಪುನೇರ್ದು ಜಾಸ್ತಿ ಇಟ್ಸ್ ಅ ರಿಯಾಲಿಟಿ ಚೆಕ್ ಲಕ ಬಿಕಾಸ್ ಇಟ್ ಈಸ್ ಅ ಸ್ಟೋರಿ ಆಫ್ ಎವ್ರಿ ಪರ್ಸನ್ ಹೂ ಇನ್ಸ್ಪೈರ್ಸ್ ಆರ್ ಆಸ್ಪೈರ್ಸ್ ಟು ಬಿ ಸಮಥಿಂಗ್ ಪಂದು. ಸೊ ಬೇಸಿಕಲಿ ಪ್ರತಿಯೊರಿಯಾಗ್ಲ ಒಂಜಿ ಆರ್ಟಿಸ್ಟ್ ಅವು ಏರೇ ಆದಿಪ್ಪಡು ಡಾನ್ಸರ್ಸ್ ಆದಿಪ್ಪಡು ಸಿಂಗರ್ಸ್ ಆದಿಪ್ಪಡು ಆರ್ಟಿಸ್ಟ್ ಆದಿಪ್ಪಡು ಆ್ಯಕ್ಟರ್ಸ್ ಆದಿಪ್ಪಡು ಪ್ರತಿಯೊರಿಯಾಗ್ಲ ಕನೆಕ್ಟ್ ಆಪು ನಂಚ್ತಿನ ಸಿನಿಮಾ. ಸೊ ಫಸ್ಟ್ ಆಫ್ ಆಲ್ ಐ ವುಡ್ ಲೈಕ್ ಟು ಕಂಗ್ರ್ಯಾಚುಲೇಟ್ ದಿ ಎಂಟೈರ್ ಟೀಮ್ ಫಾರ್ ಟೇಕಿಂಗ್ ಸಚ್ ಅನ್ ಇನಿಷಿಯೇಟಿವ್
ಇನಿಷಿಯೇಟಿವ್ ಬಿಕಾಸ್ ನಮ್ಮ ತುಳು ಸಿನಿಮಾಡಿ ಇಂಚಿನ ಒಂಜಿ ಫಸ್ಟ್ ಇನಿಷಿಯೇಟಿವ್ ದೆತ್ತೊಂದೇರು ವೇರ್ ಇಟ್ ಇಸ್ ಅ ಫೀಮೇಲ್ ಓರಿಯೆಂಟೆಡ್ ಮೂವಿ ಆ್ಯಂಡ್ ವಿ ಅಪ್ರಿಷಿಯೇಟ್ ದ್ಯಾಟ್ ಕೈಂಡ್ ಆಫ್ ಚೇಂಜಸ್ ಆ್ಯಂಡ್ ಡೆಫಿನೆಟ್ಲಿ ತುಳು ಮಾತು ತುಳುನಾಡ್ದಾಗ್ಲಿಗೆ 100% ಇಂಚಿನ ಸಿನಿಮಾ ಇಷ್ಟ ಆಪುಂಡು ಇಂಚಿನ ಡಿಫ್ರೆಂಟ್ ಜಾನರ್ದ ಸಿನಿಮಾ ಬರೋಡು ನಮ್ಮ ತುಳು ಇಂಡಸ್ಟ್ರಿ ಬೆಳೆಯೋಡು ಅನ್ಸದು ಮಾತಿರ್ಲೆ ಎಡ್ಡೆ ಮಲ್ತಿದ್ದಾರೆ ಆ್ಯಂಡ್ ಕಮಿಂಗ್ ಟು ದಿ ಆ್ಯಕ್ಟರ್ಸ್ ಎವ್ರಿಬಡಿ ಹ್ಯಾಸ್ ಲೈಕ್ ಮಸ್ತ್ ನ್ಯಾಚುರಲ್ ಆದ ಬಾರಿ ಪೊರ್ಲುಡು ಸಿಂಪಲ್ ಆದ ಶೋಕಡ್ ಮೂವಿ ಮಲ್ತಿದ್ದಾರೆ ಇಟ್ಸ್ ವೆರಿ ನೈಸ್ ಮೂವಿ ಮಾತಿರ್ಲ ಬಲೆ ಈ ಸಿನಿಮಾಗೆ ಸಪೋರ್ಟ್ ಮಲ್ಪಲೆ ಪನ್ನೊಂದುಲ್ಲ ಥ್ಯಾಂಕ್ ಯು ಸೋ ಮಚ್